ಮಸ್ತ್ ನಿರೀಕ್ಷೆ ಒಂದು ಸಿನಿಮಾ ಅಂತಂದಿಲ್ಲ ತುಕ ಮಾವ ಗಣಪತಿ ದೇವರಲ್ಲ ಮಲ್ಲಿಂಗೇಶ್ವರ ದೇವರಲ್ಲ ಎಂಚ ಎಂಗ್ಲೆಗೆ ಶಕ್ತಿ ಬರ್ಬೇರು ಏತ್ ಜನ ಕಮೆಂಟ್ಸ್ ಇಟ್ಟು ಪಂಡೇರು ಮದ್ನಲ್ಲಿ ಪವರ್ ಹೌಸ್ ನಾನು ಖುಷಿ ಅಂಡ್ ಲೈಫ್ ಪುರ ಇಂಚಿನ ಪುರ ಫಸ್ಟ್ ಟೈಮ್ ತೂಪ್ನಿ ಇಂಚ ಮುಹೂರ್ತ ಪುರ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ತುಲೆ ನಿಜ ನಾನು ಇಲ್ಲ ಮಸ್ತ್ ಟೈಮ್ ಮಾಡದ ತಿಕ್ಕಂದೆ ಅಲ್ಲಿ ಕಾಲೇಜಿಗೆ ಯಾನು ಫಸ್ಟ್ ಟೈಮ್ ಪಡುವಿದ್ರಿಗೆ ಬಂದಿಲ್ಲ ಅಂದ್ಯ ದಾದ ಪಂಡ ಒಂಜಿ ಮೂವಿದ ಮುಹೂರ್ತ ಅಂಚ ಐಕಿ ಪೋಂದುಲ್ಲೇನಿ ನಮಕಿನಿ ಸೆಲೆಬ್ರಿಟಿನ ಮಾತ್ರ ತಿಕ್ಕುವೇರು ಬೊಕ ಸಂಧ್ಯಾಕ್ಕಲ ಬರ್ಪೇರಿ ಯಾರೆಂಕ್ ಸ್ಟೇಟ್ ಬ್ಯಾಂಕ್ ತಿಕ್ಕುವೇರು ಅಂಚ ಸ್ಟೇಟ್ ಬ್ಯಾಂಕ್ ಅಂಚ ಪೋಂದುಲ್ಲೆ ತೂಕ ಅಲ್ಪ ಅಲ್ಪ ತಿಕ್ಕುವೆ ನಾನು 6 ತಿಕ್ಕಿ ಹೊತ್ಕ ಸುಮಾರು ಜರ್ನಿ ಉಂಡು ಇಂಕ್ ಸುಮಾರು ಪೊರ್ತು ಪಾರುಂಡತ್ತ ಫಾರಿನ್ ಎಂಕ್ ಪೋಪುನಂಡ ಬಸ್ ಇಟ್ಟು ಮಸ್ತ್ ದೂರ ಪೋಪುನಂಡ ಇಜ್ಜಿ ನಾನು ಬಾಯಿಡ ಬಿಡುಪುಣಿ ಪೋಯವರಾ ಓಡಿ ಪುಣಿ ಅಂದ ಇನ್ನು ಮಾಡ್ಕೊಡ್ಚ ಟಿಕೆಟ್ ಬುಕ್ ಮಾಡ್ಬೇಕು ಅಂದ ಪುತ್ತೂರಲ್ಲಿ ನಾವು ಒಂಜಿ ಬಾಕಿ ಬೊಕ್ಕ ವಿಮಾನ ಹೋಯ್ದನ್ಪ ವಿಮಾನ ಹೋಗು ಜನ ಗೊತ್ತುಂಟು ಅಣ್ಣ ಪೋಲಿ ಬ್ಯಾಂಗ್ಳೂರ್ಗೆ ಪೋಪೇರು ಬ್ಯಾಂಗ್ಳೂರ್ ಹೋಗ್ಬೇಕು ಆದ್ರೆ ಆಯ್ತಾ ಕಟ್ಟೋಡ್ಗೆ 2,000 ಆಯ್ತು ನಮ್ಮ ಮನೆಗೆ ಛೇ ನಮ್ಮ ಬಸ್ ಉಂಡದೆ ಐರಾವತ ಅಂದು ಯಾನ್ ಹೀರೋಯಿನ್ ಐತೆ ಇಂತ ಜಾನಿ ತೇಲಿ ಪಾಲು ಮತ್ತೆ ಹೇತ್ ಬರ್ತಾವ ಸೇರಿ ಯಾನು ಯಾಂಬ ಬೇಗ ಪುನಃ ಗೊತ್ತಿಜ್ಜಿ ತೋರ್ತ ಅಪ್ಪನ ಗೊತ್ತಿಚ್ಚಿ ಯಾ ಬೀಸೋಡು ಗಾಡಿ ದೀಪ ಅಂದ್ಯಾರಿಜಿ ವಿಜಯ್ತಿ ನಿನ್ನ ಪೂರ ಹೀರೋಯಿನ್ ಪೂರ ಪೋವಾಡ್ತಿ ರಾಯ್ ತಾಣಿಕೆ ಬರೋಣ ಅಲ್ದೂರಮ್ನ ಹೆಂಗ್ ಕಂಡು ಮಾಡೋದು ಬರ್ತೀನಿ ಯಾನು ಗಾಡಿ ಪೋಪೇಟೆ ಅತ್ತೆ ರಗಾಲಜ್ಜಿ ಬಸ್ ರಶ್ ಆತ ಅವ್ರು ದೀದ್ ಪೋಂಡ ఒక ಲೇಟ್ ಹಂಡಲ್ ಬಾರೋಲಿ ಆತ ನೀಗ ಅಂದ್ಯಾ ಒಂಜಿ ಟೆನ್ಷನ್ ಇಪ್ಪುಜಿ ತೂಕ ನಾನು ಅವಳು ತಿಕ್ವೆ ನಿಕ್ಲೆಗ್ ಗೈಸ್ ನಮಗ್ ಫೈನಲಿ ಸಂಧ್ಯಾಕ್ಕ ತಿಕ್ಕೇರು ಮಸ್ತ್ ಟೈಮ್ ಉಳ್ದು ಕಾಲ್ ಮಂತಿನೇ ಕೋಡೆ ಟೈಲರಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಆಗುವಾಗ ಕಾಲೇ ಮಂತಿದ್ದಾರೆ ಕಾಲೇಜಿ ಮರ ಪತ್ತೆಲೆಜ್ಜಿ ಉಳ್ಳಲೆಂದಿ ಅಸ್ತಿತ್ವದಲ್ಲಿ ಕಾಲ್ ಮಂತ್ ನಂಗೆ ಪೂಜಾರಿ ಒಂಜಿ ಸರ್ತಿ ಕಾಲ್ ಬಂದಿರು ಅವು ಯಾರು ತೂದಿಜ್ಜಾನು ಆಲ್ರೆಡಿ ವಾಟ್ಸಪ್ ಸ್ಟೇಟಸ್ ತೂಪೆ ಕೆಲವೇರು ಮಾತ್ರ ಸ್ಟೇಟಸ್ ಮಾತ್ರ ಟೈಲರ್ ಭಯಂಕರ ಆದಿತ್ತು ಬೇರೆ ಪೂರ ಡಯಟ್ ಇಡಲೇರಿಗೆ ಅವಾಗ್ಲಿಗೆ ಗೊತ್ತಿದ್ದೆ ಇಂದು ದಾದ ಈರ್ನ ದಾದ ಫೇಸ್ ಪೂರ ಗ್ಲೋ ಇಪ್ಪಡು ಪಂದಿರು ಶುಗರ್ ಮಾತ ಕಮ್ಮಿ ಬಂದಾರ ಕೆಲವು ಸೆಲೆಬ್ರಿಟಿ ನಕ್ಕೆ ಲಂಚನ್ ಯಾನು ಚೂರು ಸಪುರ ಈ ತೋರಿತ್ತು ನಾನೇ ಶೋಕ್ ಇತ್ತಾರತ್ತ ಇತ್ತೆಲ್ಲ ಶೋಕುಲ್ಲಾರ್ದ ಅಲ್ಲ ಕಮ್ಮಿ ಇಜ್ಜಿ ಶೋಕದಾದ ಮನಸ್ಸೆಡ್ಡ ಬೋಡದ ಅವು ಪೂಜಾರತೆ ಚಂದ ಈ ಪಣೋಡತಿ ಮನಸ್ಸು ಅದೇ ಮೇರಿನ ಕ್ಯಾಮರಾಮ್ಯಾನ್ ಹೆಂಗ್ ಕೇರಳ ತಿಕ್ಕಿಜಿ ಯಾನಂಜಿ ಯೂಟ್ಯೂಬರ್ ಆದ್ ವೇಸ್ಟ್ ನಿಮಿಷ ಏನ ಆಗಲ್ಲ ಕ್ಯಾಮರಾ ಮ್ಯಾನ್ ಇಂಟ್ರೆಸ್ಟ್ ಇತ್ತು ನನಗೆ ಮಲ್ಲಿಗೆ DM ಅಂತದೆ ಪಾಡ ಅಪರೂಪ ಇವೆಂಟ್ ಪುರ ಇತ್ತಲ್ಲ ಅಂದೆ ಒಂಚೂರು ಆಕ್ಟಿವ್ ಬೋರ್ಡ್ ಮಾತ್ರ ಪೊನ್ನುಲ್ಲ ಏರ್ ಲಾಪು ಮಲ್ಲಿಗೆ DM ಅಂತದೆ ಪಾಡ ಕಾಂಟ್ಯಾಕ್ಟ್ ದಿ ಉಂಟು ಅಪ್ಪ ಮಲ್ಲಿಗೆ ಏರ್ಲ ತಿಕ್ಕುಜಿ ರಾಡ್ನಾರ್ ಬಚ್ಚಿ ಹೆಂಗ್ ತಿಕ್ಕುಜೇರಿ ಹಿಂಗ ಫ್ರೆಂಡ್ ಲೇರ್ಲೆಜ್ಜಿ ಒಂದ್ ಏರನ ಫ್ರೆಂಡ್ ಮಂತೊಮ್ಮೆ ನನ್ನ ಅಂಡಲ ಬಂತು ಕ್ಯಾಮರಾ ಮ್ಯಾನ್ ಇದ್ದಾನೆ ಟೈಮ್ ಪಾಸ್ ಏರ್ಲ ತಿಕ್ಕಿಜೇರು ಬಕ್ಕ ಮೇರೆ ಎಂಕು ಜನನಿ ಬಂಡಾಲ ಎಂಕರ ಜೊತೆ ಬೈದು ವಿಜ್ಞಾನಿಕ ನಿಪುಣ ವಿಘ್ನೇಶ್ವರನ ಆಶೀರ್ವಾದ ನಟ್ಟೊಂದು ಮಹಾಲಿಂಗೇಶ್ವರ ಸ್ವಾಮಿನ ಪಾದದ ಅಡ್ಡ ಬುರಂದು ಬೈದಿನ ಜನ ಮಾತ ಕಲಾಭಿಮಾನಿಗಳು ಕಲಾ ಪ್ರೇಕ್ಷಕರನ್ನ ಕಲಾ ಆರಾಧಕರನ್ನ ಬೊಕ್ಕ ನಮ್ಮ ಲೆತ್ತಿನಲ್ಲಿ ಹೋಗುರು ಬೈದಿನ ಜನ ಮಾತ ಬಿನ್ನೆರ್ಗ ಕುಡೋರ ರಡ್ಡ ಕೈ ಜೋಡಿಸಾದ ಬತ್ತಿನ ಜನ ಮಾತೆಲ್ಲ ಮೋಕೆಡ ನಿಗ ನಿರೂಪಕ್ಕೆ ಸಾಹಿಲ್ ರೈ ಎದುರುಕೊಂಡುನೆ ನಮ್ಮ ಉಳ್ಳೈಡ್ ಪ್ರಾರ್ಥನೆ ಮತ್ತದ ದೇವರನ ಪ್ರಸಾದನೆ ಕಂತದ ಪೀಠದ ಮಧ್ಯದ ಈತ ಅವಳು ಆ ದೇವರನ ಆಶೀರ್ವಾದ ಇಂಥ ಕಾರ್ಯಕ್ರಮದ ತಿಕ್ಕಿಲ್ಲ ಕಂಡು ಅಂಚನೆ ವೇದಿಕೆ ಉಪ್ಪುನಂಚಿನ ತುಡರ ಅರಳ್ಪವನಂಚಿನ ಶುಭ ಸಂದರ್ಭ ನಮ್ಮ ಜೊತೆ ಆತ ಬೈದಿನಂಚಿನ ಮಾತು ಬಿನ್ನೇರೆ ಗಣ್ಯರು ನಮ್ಮ ಬಿನ್ನೇರೆ ಆಂಡ ಐಟ್ ಎದುರು ಎರೆಪ್ಪುಡು ಎರಡು ಗುಳ್ಳಾವನು ಪಂಪಿನ ನಿರೀಕ್ಷೆ ಎತ್ತಂಡಲ ಮಾತೆಲ್ಲ ನಮಗ್ ಬಹುಮುಖ್ಯರು ಮಾತೆಲ್ಲ ನಮ್ಮ ಅತಿಥಿಗಳು ಮಾತೆಲ್ಲ ನಮ್ಮ ಮೋಖ್ಯದಾಖಲನ್ನು ಬರೋದು ನಿತ್ಯ ಚಾವಡಿಗೆ ಭಿನ್ನಾದಿಗೆ ಸುರುಕಾದ ಗೌರವಾನ್ವಿತ ಭವಾನಿ ಶಂಕರ್ ಹೆಗಡೆರು
ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಮುಕ್ತೇಶ್ವರಾದ ಬರಿ ಮಲ್ಲ ಸೇವೆಯನ್ನು ಕೊರ್ನಾರು ಗೌರವಾನ್ವಿತ ಭವಾನಿ ಶಂಕರ್ ಹಿರಿಯರನ್ನು ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಮಾತ ಮೆಚ್ಚಿನ ನಾಯಕಿ ಗೌರವಾನ್ವಿತ ವಿನಯಪೂರ್ವಕವಾದ ಭಿನ್ನಾದಿಗರ ಪೀಠಕ್ಕೆ ಎದುರುಕೊಂಡಿಲ್ಲ ಅಂಚನೆ ತುಳು ರಂಗಭೂಮಿ ఒక ತುಳು ಚಿತ್ರರಂಗ ತೂಯಿನಂಚಿನ ಮಲ್ಲ ಪುದರ್ ಅನ್ನ ಪುದರ್ಡೆ ವಿಜಯ ಪಂಪಿನಂಚಿನ ಪುಗರ್ತೆ ಬಂದು ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯೋ ಬೆದ್ರಿಂದ ನಿತ್ತ ಚಾವಡಿ ಮೋಕಿಗೆ ಎದುರುಕೊಂಡಿಲ್ಲ ಮೂರ್ತಿ ಸಂತೋಷತೆ ಅರೇನೆ ಸಂತೋಷಪೂರ್ವಕವಾದ ನಿತ್ತ ಚಾವಡಿಗೆ ಎದುರುಕೊಂಡಿಲ್ಲ ಪಲ್ಲವಿ ಸಂತೋಷ್ ಶೆಟ್ಟರ್ ತುಳುನಾಡದ ಬಗ್ಗೆ ತುಳು ವಿಶೇಷತೆ ಬಗ್ಗೆ ವಿಭಿನ್ನವಾದ ಆಲೋಚನೆ ಮಲ್ಪುನಾರು ವಿಶೇಷವಾದ ಆಲೋಚನೆ ಮಲ್ಪುನಾರು ನಮ್ಮ ಮಾತನ್ನ ಮೋಕಿದ ಪ್ರೊಫೆಸರ್ ಡಾಕ್ಟರ್ ವೈಎನ್ ಶೆಟ್ಟರಿನ ಮಿತ್ತ ಚಾವಡಿಗೆ ಗೌರವಪೂರ್ವಕವಾದ ಮೋಕಿಗೆ ಎದುರುಕೊಂಡಿಲ್ಲ ದಯಮಾಡಿದೆ ವೈಎನ್ ಶೆಟ್ಟರ್ ಮಿತ್ತ ಚಾವಡಿ ಬರೋದು ಡಾಕ್ಟರ್ ನಿಖಿಲ್ ಶೆಟ್ಟಿ ಬೊಗ ಪ್ರತೀಕ್ಷಾ ನಿಖಿಲ್ ಶೆಟ್ಟಿ ದಂಪತಿಲೇನ ಮಿತ್ತ ಚಾವಡಿಗೆ ಎದುರುಕೊಳ್ಳೋದಿಲ್ಲ ಪತ್ರಿಕಾ ರಂಗ ಅಂತ ಬಂದಾಗ ನಮ್ಮ ನೆನಪಾಪುಣ ಬಾಲ ಜಗನ್ನಾಥ ಶೆಟ್ಟರ್ ಅವರೆಲ್ಲ ಮಿತ್ತ ಚಾವಡಿಗೆ ಬಾರಿ ಮೋಕಿಗೆ ಎದುರುಕೊಂಡಿಲ್ಲ ದೇವರನ ಅಂಗಣ ದೇವರನ ಜಾಲ ನೆಟ್ಟು ಮಿತ್ತ ಚಾವಡಿ ತೀರ್ಥ ಚಾವಡಿ ಬಂದಿಜ್ಜಿ ಮಾತಿರ್ಲ ಆ ದೇವರನ ಆಶೀರ್ವಾದ ಪಡೆಯರ ಬೈದಿನಕ್ಲೆ ಅಂಚಾದ ಮಾತಿರ್ಲ ಕೊಡೋರು ಎದುಕೊಳ್ಳೋದು ಗೌರವಂತ ಶಾಂತರಾಮ ಶೆಟ್ಟರ್ ದಯಮಲ್ತದೆ ಆರ್ಲ ಮಿತ್ತ ಚಾವಡಿ ಬತ್ತೆ ಸೇರೋ ನೋಡು ಮಾತಿರ್ಲ ವೇದಿಕೆಯ ಜೊತೆ ಸೇರೋಂದು ಆತಂಡ ಎಂಚ ತುಡರ್ನ ನಿಷ್ಕಲ್ಮಶವಾಯಿನಂಚಿನಿಗೆ ಪುಗಾರ್ತಿನ ಪಡೆಯೋದು ಅರಳ್ ಪಾವನ ಓವೇ ಒಂಜಿ ಪುರದ ಕಾರ್ಯ ಆವಡೊಂದಾಡ ತುಡರ್ ಅರಳ್ ಪಾವಡಿಗೆ ಕತ್ತಲೆ ಪಂಪಿನಂಚಿನ ಅಂಧಕಾರನ ದೂರ ಮಲ್ಪುಡು ಬೊಲ್ಪು ಪಂಪಿನಂಚಿನ ಸುಜ್ಞಾನ ಕೊರ್ಪುಣು ಇಡೀ ಇದು ಕಾರ್ಯಕ್ರಮದ ಉದೀಪಣದ ತುಡರಾದ ನಮ್ಮ ತೂಪೂಜ ಮಹಾಲಿಂಗೇಶ್ವರ ಮಹಾಗಣಪತಿನ ಪಾದ ಕಮಲಡ್ ಅರುಳು ನಂಚಿನ ತುಡರೊಂದು ಆವಡ್ ಚಿತ್ರಣ ಬೆಳಗಾವಡು ಪಂಪಿನಂಚಿನ ಆಶೆನ ರಡ್ಡ ಕೈ ಚೋಡಾದ ಆ ಮಹಾಗಣಪತಿಡ್ಲ ಅಂಚನೆ ಮಹಾಲಿಂಗೇಶ್ವರ ನಟ್ಟೊಂದು ಅಕ್ಲ ಸಾನ್ನಿಧ್ಯಡ್ ತುಡರ್ ಅರಲ್ಪಾವಡು ಬಂದು ವೇದಿಕೆ ಉಡುಪುನಂಚಿನ ಮಾತೆಡ್ಲ ಭಿನ್ನಹ ಮಲ್ತೊಂದುಲ್ಲ ವಿಶ್ವಾಸನ ಜನತೆ ಡಾಕ್ಟರ್ ಬಂದಾಗ ಸಾಮಾನ್ಯವಾದ ಪ್ರಿಸ್ಕ್ರಿಪ್ಷನ್ ವಿಷಯ ಮಾತಾಡೋಣ ಜಾಸ್ತಿ ಅಲ್ಲಿ ಪ್ರಿಸ್ಕ್ರಿಪ್ಷನ್ ಇಲ್ಲಿ ಅತ್ಯಗತ್ಯ ಅನ್ನೋದು ಶೋಧನೆಗೆ ಅಡ್ಡ ಮಾತಾಡಿದ್ದಾರೆ. Thank you. Tulu Danjas very good like a Patravan and talking English. Me and my wife Dr. Pratiksha have really been fortunate to be a part of Shodhan's journey here. We have seen him literally blood, sweat, guts, tears what Shodhan has done for this movie. We wish him the very best for everything he does. Thank you very much. ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೆಲ್ಲ ಖಡ್ಗೇಶ್ವರ ತರ್ತಕ್ಕಂಥ ನಮಸ್ಕಾರ ಮತ್ತೊಂದು ಇನಿ ಹೊಸದಾದ ಒಂಜಿ ತುಳು ಪಿಕ್ಚರ್ ಮಲ್ಪದ ಬಿಡಾಡಿದ್ದಾರೆ ನಮ್ಮ ಉಮೇಶ್ ಅಣ್ಣೆ ಆರೊಂಜಿ ಎನ್ನ ಆಸನದಂಡ ದುಡ್ಡಿನಟ್ಟು ಬಾರಿ ಮಲ್ಲ ಒಂಜಿ ಪ್ರೊಡ್ಯೂಸರ್ ಆರು ತುಂಬರು ಅಂಚನೆ ಆರ ಮಗೆ ಶೋಧನ ఆయన ಫಸ್ಟ್ ಪಿಕ್ಚರ್ ನಡುಂಡು ಬಾರಿ ನಮ್ಮ ಅವಿಭಾಗ ಜಿಲ್ಲೆಗೆ ಮಲ್ಲ ಒಂಜಿ ಆಕ್ಟರ್ ಪಂಪಿನ ಒಂಜಿ ನಮ್ಮ ನವೀನ್ ಅಣ್ಣ ಇಂಚೊಲ್ಲೆನ ಅಂಚನೆ ಅವೇ ಕೂತಾರಿಗೆ ಬರಡು ಬಂದು ನಾನು ದೇವರ ನಟ್ಟೊಂದು ಎಲ್ಲ ಈ ಪಿಕ್ಚರ್ 100 ವರ್ಷ 100 ದಿನ ಮಲ್ಪಾಡು ಏನೊಂದು ಮಾತ್ರೆಲ್ಲ ದೇವರಣ್ಣ ಮಲ್ಪಾಡು ಪುಣ್ಯಸ್ಥಳ ಮಂಚಿನ ಈ ನಮ್ಮ ಸಿನಿಮಾದ ಮಹೋತ್ಸವದ ಕಾರ್ಯಕ್ರಮದಲ್ಲಿ ನಡೆತದೆ ಜಾಸ್ತಿ ಮಾತಾಡಿ ಹೋಗ್ತಿದ್ದೆ ಬಂದಾಗ ಇಂಕಲ ಇಂಜಿನಿಯರ್ ನಮ್ಮ ಕೆಮರದ ದುಷ್ಮ ಮಂಚಿನ ಚಾತುರ್ಯ ಪೊರ್ಲಾವಾಡು ಎಡ್ಡೆವಾಡು ನೆತ್ತ ನಿರ್ದೇಶಕರಿಗೆ ನೆತ್ತ ಸಿನಿಮಾ ಎಡ್ಡೆ ಮಲ್ಪನ ಮಹಾಗಣಪತಿ ಅನುಗ್ರಹ ಮತ್ತು ಕುರಿತು ಇಂಗಳ ಮುಖ್ಯ ಪಾತ್ರಗಳು ಅಭಿನಯ ಮಲ್ಪನ ಸೋದರ ಶೆಟ್ಟರಿಗೆ ಆ ಗಣಪತಿ ತಾಕತ್ತುಗಳನ್ನು ಇನ್ನೊಂದು ಉಮೇಶ್ ಶೆಟ್ಟರಿ ಮುಖಾಂತರ ಎಂಗಳ ಅಕ್ಕ ಆಶೀರ್ವಾದ ತುಪ್ಪಡಬಾರದು ಎಂಗಳ ತಂಡಗೂ ಏನು ಶುಭಾರಯ.
ಫಸ್ಟ್ ಕ್ಲಾಪ್ ಮಾತಾ ಬಿನ್ನರ್ನ ಸಾಕಾರ ಕುಟುಂಬ ಬಂದಿರೋಣ ಪ್ರಬುದ್ಧ ನಿರ್ದೇಶಕ ನಿರ್ಮಾಪಕ ವಿಜಯನೇ ಗೌರವಾನ್ವಿತ ನಾವಿಲ್ಲಿ ಪಡೆಯುತ್ತಿಗೆ ಮಾತಿರಲಾಗುತ್ತದೆ. ಶುಭಾಶಯಗಳ ನುಡಿಲಿನ ಐನಾಥ ಬೇಗಕ್ಕೆ ಒಂದು ವರ್ಗ ವಿಜಯನ್ನೇ ಕುದುರೆಡೆ ವಿಜಯದ ಅರ್ಥ ಈ ಚಿತ್ರಗಳ ವಿಜಯ ಪಂಪಿನಿಂಚಿನ ಗೌರವ ಪತಾಕೆ ಉಪ್ಪಡಲು ಪಂಪಿನಿಂಚಿನ ಆಸೆದ ಒಟ್ಟಿಗೆ ವಿಜಯನ ರಟ್ಟು ಪಾತ್ರದ ಶುಭರು ಸೇರಿದ ಮಾತ್ರ ಗಣ್ಯರಿಗೆ ಅಂಚನ ಕಲಾಭಿಮಾನಿಗಳಿಗೆ ಮಾತ್ರ ಇಲ್ಲ ಸೊಂಬಲಿನ ಸಂಭವಲ್ಲ ತುಳು ಚಿತ್ರರಂಗ ಗೊಂಡಿ ಪರ್ವಕಾಲ ಇನ್ನು ಕನ್ನಡ ಚಿತ್ರರಂಗಡೆ ಗೊಂಡಿ ದಿನದ 4 ಚಿತ್ರ 5 ಚಿತ್ರ ಚಿತ್ರೀಕರಣ ಮಾಡೋಣ ಕುಟ್ಲದ ಪರಿಸರಗಳು ಸುಮಾರು ಒಂದು ಎನ್ಮ ಒಂದು ವರ್ಷದ ಮೊದಲು ಇದ್ದೆ ಚಿತ್ರೀಕರಣ ಮಾಡೋಣ ಮಲ್ಲ ಮಟ್ಟದ ಪುಣ್ಯಚಿಲು ತುಳು ಚಿತ್ರರಂಗದ ಒಂದು ವೇಳೆ ಕಣ ಆದಿತ್ತು ತುಳು ಚಿತ್ರರಂಗ ಬ್ಯಾಂಗ್ಳೂರ್ದ ಗಾಂಧಿನಗರದಲ್ಲಿ ದಿನನಿತ್ಯ ಅಲ್ಪ ಚಿತ್ರೀಕರಣ ಮಾಡೋಣ ಈ ಸಾಲಿಗೆ ಇಲ್ಲಿ ಶೋಧನ್ ಪಕ್ಕ ಶರತ್ ನಿರ್ದೇಶಕ ಶರತ್ ಅನ್ನೋ ಸಿನಿಮಾ ಸೇರ್ಪಡೆ ಅವನೊಂದು ಚಿತ್ರರಂಗದ ಇತಿಹಾಸದ ಒಂದೊಂದು ಮೈಲುಗಲ್ಲು ಮಾಡ್ಕೊಂಡು ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತರೆಲ್ಲ ಶುಭದ ಬಾಯ್ಕೊಂಡಲ್ಲ ಸೊಲ್ಲ ಈ ಸಿನಿಮಾದ ಕಲಾವಿದರಿಗೆ ಪರಿಚಯ ಮಾಡ್ತಾರೆ ಅಂಡ ಸಿನಿಮಾದ ಪ್ರೊಡಕ್ಷನ್ ಆಗುಪಡ ಅತಂಡ ನಟನಾ ಕ್ಷೇತ್ರ ಆಗುಪಡ ತೂಪಣಚಿನ ಕಲಾವಿದರನ್ನ ಎತ್ಕೊಂಡು ದೇವಂತಕ್ಕೆ ಮತ್ತೆ ಸೇವಾ ನೋಡುವುದಕ್ಕೆ ನೆತ್ತ ನಾಯಕ ನಟ ಶೋಧನ್ ಶೆಟ್ಟಿ ಮಾತಾಡಬಹುದು ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಬಂಡ ಅರ್ನ ಅಮ್ಮನ ಕುದುರೆ ನಡಪನಂಚಿನ ಪ್ರೊಡಕ್ಷನ್ ಯೂನಿಟ್ ಪ್ರೊಡ್ಯೂಸರ್ಸ್ ಆದ ಶೋಧನ್ ಪಪ್ಪ ಅನ್ಯ ಗೌರವಾನ್ವಿತ ಉಮೇಶ್ ಶೆಟ್ಟಿ ಮತ್ತು ಧನರಾಜ್ ಶೆಟ್ಟಿ ಬಂದಿದ್ದಾರೆ. ಶರತ್ ಪೂಜಾರಿ ಮಗ್ಗಗೋಟ ನಿರ್ದೇಶನ ಅರ್ನ ಚಾತುರ್ ಪಡ್ಕೋದಿದ್ದಾರೆ ನಾಟಿ ಒಟ್ಟಿಗೂ ಶರತ್ ನೋಡಿದ್ದಾರೆ. ಅಂಚನೆ ಡಿಒಪಿ ಆದ ಸಂದೀಪ್ ಉಡುಪಿ ನಮ್ಮೊಟ್ಟಿಗೂ ಅರ್ನ ಕಲಾ ಚಾತುರ್ ಪಡ್ಕೋದಿದ್ದಾರೆ ಅರೆಲ್ಲ ಎದ್ದುಕೊಂಡಿದ್ದಾರೆ. ಎಡಿಟರ್ ರವಿರಾಜ್ ಗಾನಿಗ ನಮ್ಮೊಟ್ಟಿಗೊಂಡಿದ್ದಾರೆ ಅರೆಲ್ಲ ಎದುಕೊಂಡು ಮ್ಯೂಸಿಕಲ್ ಸಹಕಾರ ಮಾಡ್ತಾರೆ ಪ್ರಸಾದ್ ಕೆ ಶೆಟ್ಟರ್ ಎದುಕೊಂಡು ಅಂಚನೆ ನಮ್ಮೊಟ್ಟಿಗೆ ಸೂರಜ್ ಸಾನಿಗಳಿದ್ದಾರೆ ಖ್ಯಾತ ನೃತ್ಯ ನಿರ್ದೇಶಕರು ಅರೆಲ್ಲ ಎದುರುಕೊಂಡಿದ್ದಾರೆ. ಕೀರ್ತನ ಸಾಗ್ಯಾಡು ದಯಮಂತದ ಮೆಕ್ಕಚಾವಡಿಗ ಎದುರುದ ಶೋಭಾ ಪ್ರಿಯಾ ನಾಯರ್ ದಯಮಂತದ ಇವರೆಲ್ಲ ಎದುರುಕೊಂಡಿಲ್ಲ. ಉಮೇಶ್ ಶೆಟ್ಟರ್ ಕ್ಯಾಮರಾದ ಕಣ್ಣನ್ನು ಆನ್ ಮಾಡ್ಬಿಡ ಓಕೆನ ಈ ಕ್ಯಾಮರಾದ ಚಾಲನೆ ಕೊಡೋದು ಪಡೆದುಕೊಂಡಿಲ್ಲ. ಅಂದರೆ ಉಮೇಶ್ ಶೆಟ್ಟರ್ ಏನಾದರೂ ಶೋಧನ್ ಶೆಟ್ಟರ್ನ ಜೊತೆ ಅವರು ಇಂಚ ಈ ಕ್ಷೇತ್ರ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಒಟ್ಟಾಗ್ತಾರೆ ಅಂಚನೆ ಪೊಪ್ಪ ಮಗೆ ಸೇರಿದ್ರೆ ಈ ಕ್ಯಾಮರಾದ ಕಣ್ಣನ್ನು ಆನ್ ಮಾಡ್ಬಿಡೋದು ಪಡೆದುಕೊಳ್ಳ ಭಿನ್ನ ಮೊತ್ತವಲ್ಲ. ತುಳು ಭಾಷೆ ಭಾರಿ ಬೋರು ತುಳು ಭಾಷೆದ ಭಾಷೆ ಉಪ್ಪು ಸಂಸ್ಕೃತಿ ಉಪ್ಪು ಸಂಪ್ರದಾಯ ಉಪ್ಪು ಅದರ ಆಹಾರ ಪದ್ಧತಿ ಉಪ್ಪು ಇಡೀ ಜಗತ್ತೇ ಮೆಚ್ಚಿಕೊಂಡಂಚಿನ ಒಂದಿದ್ದ ಅಪಾರವಾಂಚಿನ ಒಂದು ಸಂಪತ್ತು ತುಳುನಾಡು ಯಾಕಂದ್ರೆ ಇತ್ತೀಚಿನ ದಿನೊಟ್ಟು ಹೀಗೆ ಭಾರಿ ಕೊನ್ನೂರು ಪ್ರತಿಬಿಂಬಿಸುವಂಥ ಕೆಲಸಗಾರರು ನಮ್ಮ ನಾಟಕದ ಮುಖಾಂತರ ಚಲನಚಿತ್ರದ ಮುಖಾಂತರ ಭಾರಿ ಆಕರ್ಷಣೆ ಕೊಟ್ಟಿರುವ ಈ ಕಾರ್ಯಕ್ರಮ ನಡೆದು ಈ ಚಲನಚಿತ್ರ ಭಾರಿ ಯಶಸ್ವಿಯಾದ ಎದುರಂತಾರೆ ಚಲನಚಿತ್ರ ಪ್ರದೇಶಕ್ಕೆ ದೇವರ ಅನುಭವ ಅವ್ರು ನಡಪನ್ನು ಕೊಟ್ಟಿನ ಅನುಕೂಲ ದೇವರನ್ನ ಉಂಡು ಪಡೆದೇವಿಸಿಕೊಳ್ಳಲು ಯಶಸ್ವಿಯಾದ ನಮ್ಮದೊಂದು ಶೋಧನ ಒಂದು ತುರುಟು ಇಲ್ಲಿ ನಟಯಾಪನದ ಮುಖಾಂತರ ಕನ್ನಡ ಅದರ ಬೇತೆ ಭಾಷೆ ನಟಯಾಪನದ ಮುಖಾಂತರ ಏನು ಅನೇಕ ಕಲಾವಿದರಿಗೆ ನಮಗೂ ಊರು ಪುದರ್ ಕೊಡ್ತಾರೆ ಅವೇ ಪುದರ್ ಒಟ್ಟಿಗೆ ಶೋಧನ ಪುದರ್ನ ಇನಿ ದೇವ್ರ ನಾಮಗಳು ಮೂರು ಬರ ಭಾಷೆ ಮಾಡಿಕೊಂಡು ಪಿಕ್ಚರ್ ಲಾಯಕ ದೇವ್ರ ಅವರು ದೇವರ ಕೇಳ್ತಾರೆ ಜವಳಿ ಎಲ್ಲ ಅಂತ ಮಲಮಲ್ಲ ಆಕ್ಟ್ ಮಲ್ಲ ಆಕ್ಟ್ ಅವರ ದೇವರ ಈ ಪಾತ್ರ
ನಮ್ಮ ತುಳುನಾಡು ದೈವಗಳಿಗೆ ನಮ್ಮ ಪ್ರಾಧಾನ್ಯತೆ ಕೊಟ್ಟು ಅಂಚ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೆ ಕೈತದ ಸಾನ್ನಿಧ್ಯದ ಖಡ್ಗೇಶ್ವರಿ ಅಪ್ಪೆ ಈ ಕಾರ್ಯಕ್ರಮ ಪುಲ್ಲೂರು ನಡಪತ್ಕೊಡು ಕೇಳೊಮ್ಮೆ ಮಾತಾಡ್ತೆ ಸುರುತ ಈ ತುಳು ಪಿಕ್ಚರ್ದ ಈ ಉತ್ಪನ್ನದ ಈ ಕೊಟ್ಟು ಯಾನೊಂದು ಪಾತ್ರ ಬಂದ ನಮ್ಮ ಶ್ರದ್ಧೆ ಪ್ರಯತ್ನ ನಮ್ಮ ಮಲ್ಪಡು ಫಲನ ದೇವರಿಗೆ ಕೊಡ್ತೇವೆ ಕೃಷ್ಣ ಭಗವದ್ಗೀತೆ ಮಂಡಲಕ ಕರ್ಮಣ್ಯವಾಧಿಕಾರಸ್ಥೆ ಮಾಫಲೇಶ್ವರದ ಆಚರಣ ಪ್ರಯತ್ನ ಈ ಮಲ್ಪಲ ಫಲನ ಯಾಕೆ ಕೊಡ್ತೇವೆ ಐತ ಬಗ್ಗೆ ಈ ಆಲೋಚನೆ ಮಲ್ಕೊಡ್ತೇವೆ ಖಡ್ಗೇಶ್ವರಪ್ಪೆ ಎನ್ನ ಮೋಕೆದ ಕೊರಗತನ್ಯ ಅಂಚೆನೆ ಕೋಡ್ದಬು ದೇವರಿಗೆ ಅಟಬೂರೊಂದು ಮೂಲ್ಬೈದಿನ ಮಾತ ಗಣ್ಯರೆಗಳ ತರ ತಗ್ಗಾದ ಸೊಲ್ಮೇಲ್ ಸಂದ ಒಂದು ವಿಜಯ್ ಕುಮಾರ್ ಸರ್ ಮಸ್ತ್ ಥ್ಯಾಂಕ್ಸ್ ಇರ್ಬತ್ತೀನಿ ಇರ್ನ ಆಶೀರ್ವಾದ ಏಪಲು ಪುಣೆ ನೆದ್ದುಂಬುಲಿರಡ ಪಾತಿರ್ದೆ ಪೋನೋಡು ಇನಿ ನಮ್ಮ ಒಟ್ಟು ಸುರುಕಾದ ಎರಡ ಪಾತಿರ್ನಿ ಮಸ್ತ್ ಖುಷಿ ಆಗಿ ನವೀನ್ ಡಿ ಪಡೀಲ್ ಸರ್ ಎಂಗೊಂಜಿ ಏತ್ ಗೈಡೆನ್ಸ್ ಕೊಡ್ತೇರು ಪಂಡ ಅವು ಪಂಡ್ರ ಸಾಧ್ಯಜಿ ನನ್ನ ದುಂಬುಗ್ಲೆಂಕಿರ್ನ ಸೇಮ್ ಗೈಡೆನ್ಸ್ ಇಂಚೆನೆ ಬೋಡು ಏನು ಜಾಸ್ತಿ ದಾಲ ಪಾತಿರುಜಿ ಒಂಜಿ 5 minutes ಒಂಜಿ ಏನ ಜರ್ನಿ ದಾದ ಉಂಡು ಅವೆ ನನ್ನ ಪನೋಡು ಎನ್ನುವೆ ಎಂಗುಲ್ ಮೂವಿ ಮಲ್ಪರೆ ಸ್ಟಾರ್ಟ್ ಮಲ್ಪಗಾಂಧಿ ಅನ್ನೋದು ಅವೇತು ವರ್ಷ ಅಂಡಿ 2019 ರವಿರಾಜ್ ಗಾಣಿಗ ಆದುಪ್ಪು ಸೂರಜ್ ಮಂಗಳೂರು ಆದುಪ್ಪು ಎಂಗುಲೊಂಜಿ 2-3 ಜನ ಸ್ಟಾರ್ಟ್ ಮಲ್ತ ಪ್ರಸಾದ್ ಕೆ ಶೆಟ್ಟಿ ಬರ್ತೀರಿ ಶರತ್ ಸೇರೊಂಡೇರಿ ಸಂದೀಪ್ ಪೂಜಾರಿ ಸೇರೊಂಡೇರಿ ನಮ್ಮ ಸ್ಟೆಪ್ ಬೈ ಸ್ಟೆಪ್ ಪೋಯ ಲಾಸ್ಟ್ಗೆ ಮೂವಿ ಮಲ್ಪಗಾಂಧಿ ಡಿಸೈಡ್ ಮಲ್ತದ್ದು ಒಂಜಿ 2 ವರ್ಷ 2 ವರ್ಷ ಆದ ಐದ ಪಿರಿಯಡ್ ವರ್ಕ್ ಮಲ್ತದ್ದು ನವೆಂಬರ್ 21 ಮುಹೂರ್ತ ಅಂದು ಜಾನ್ವರಿ ಫಿಕ್ಸ್ ಮಲ್ತಿತ್ತ ಪೂರ ರೆಡಿ ಆಂಡ್ ಆಗಸ್ಟ್ ತಿಂಗಳು ಇಂಗೊಂಜಿ ಡಾಕ್ಟರ್ ನಿಖಿಲ್ ಸರ್ ಪನ್ಲೆಕ್ಕನೆ ಹಿ ಹ್ಯಾಸ್ ಸೀನ್ ಮೀ ಬ್ಲಡ್ ಸ್ವೆಟ್ ಬ್ರೂಸಸ್ ಕಟ್ಸ್ ಟಿಯರ್ಸ್ ಎನ್ನ ಕಣ್ಣೀರ್ಲ ತೂತಿನಾರ ಆರೋರಿ ಏನ ಅಂದೆ ಏನು ಇಲ್ಲ ಡಬಲ್ ಪೂಜಿ ದೇವಣ್ಣ ನಾವೇನೊಂಜಿ ಮೇಜರ್ ಸರ್ಜರಿ ಆಂಡ ಇಂಕ್ ಆಗಸ್ಟ್ 23 ಅವೇನು ಇಲ್ಲದಕ್ಕೆ ಗೊತ್ತುಜಿ ಪಪ್ಪ ಆಂಟಿ ಏನ ಅಣ್ಣಗೆ ಕೂಡ ತೆರಳ ಗೊತ್ತುಜಿ ಸೊ ಆ ಸರ್ಜರಿ ಆಯ್ಬೊಕ್ಕ ಯಾನೊಂದು ಏನದಿತ್ತೆ ಒಂದು ಮೂವಿ ನನ್ನ ಆಪಿನತ್ತು ಏನಡ್ದು ಮಸ್ತ್ ಟೈಮ್ ಬೋರ್ಡ್ ಅವು ರಿಕವರಿ ಅವರ್ ಅಂದು ಬಟ್ ಡಾಕ್ಟರ್ ನಿಖಿಲ್ ಸರ್ ಮಸ್ತ್ ಥ್ಯಾಂಕ್ಸ್ ವಿದಿನ್ 2 months ಅದು ವಿದಿನ್ 1 month ಯಾನ್ ಪಿರ ಜಿಮ್ಗೆ ಪೂರ ಸ್ಟಾರ್ಟ್ ಮಂತೆ ಅಂಚೆನೆ ಪ್ರೊಡ್ಯೂಸರ್ ಅಂತ ಬಂದಾಗ ಮಾತೆಲ್ಲ ಬಂದ್ಪೇರು ಮೂವಿಗೆ ಅಮ್ಮೆ ಏರಂದಕ್ಕೆ ಎಂಡ ಪ್ರೊಡ್ಯೂಸರ್ಗೆ ಐಕೆ ಅನ್ನ ಪಪ್ಪನೇ ಬಾಡ್ತೀನಿ ಅಮ್ಮೆ ಕಾಸು ಮಾಡ್ತೀರು ಅಂಚೆನೆ ಏನ ಅಣ್ಣೆ ಧನರಾಜ್ ಶೆಟ್ಟಿ ಸೌದಿಲಿದ್ದಾರೆ ಬರ್ರಾಯಿಸಿನಿ ಮುಹೂರ್ತಕ್ಕೆ ಬರ್ರಾಯಿಸಿ ರಿಲೀಸ್ ಟೈಮ್ ಬರ್ಪೇರು ಸೊ ಆರ್ಲ ಏನೊಂಜಿ ಮಲ್ಲ ಬ್ಯಾಕ್ ಬೋನ್ ಅಂದೆ ಬನ್ನೋನಿ ಪ್ರತಿಯೊರಿ ಆಗ್ಲ ಏನ ಫ್ಯಾಮಿಲಿ ಆವಡು ಫ್ರೆಂಡ್ಸ್ ಆವಡು ಏರೆ ಆವಡು ಶರಣ್ ಚಿಲಿಂಬಿ ಆವಡು ದೇಪ ನಿಮ್ಗೆ ಊರುಡು ತುಂಬು ನಮ್ಮ ಕೂರೆಲ್ಲ ಗುಡ್ರವಲ್ಲಿಗೆ ಐಕೋಸ್ಕರ ಇನಿ ಪಾರ್ಟ್ 1 ಪ್ರೊಡಕ್ಷನ್ ನಂಬರ್ 1 ಅನ್ನು ಮಾತ್ರ ಬಿಡೋನುಂಡು ಎನ್ನ ಫಸ್ಟ್ ಕಟ್ ರೆಡಿ ಆಗಿ ಬೊಕ್ಕ ವಿಜಯ್ ಕುಮಾರ್ ಕುರೇಲ್ ಬೈ ಸರ್ವೇ ಬರ್ತದೆ ಇಂಕ್ ಏನ ಟೈಟಲ್ ಲಾಂಚ್ ಮಾಡ್ಬೋದು ನವೀನ್ ಡಿ ಪಟೇಲ್ ಸರ್ ಏಪಲ ನಮ್ಮೊಟ್ಟು ಗುಲ್ಲೇರು ಅರೆ ಗೊತ್ತುಂಡು ಸೊ ಬೈದಿನ ಮಾತಿರೆಗ್ಲ ಉಡಲ್ ದಿಂಗಿನ ಸೊಲ್ಮೇಲು ಮಾಧ್ಯಮ ಮಿತ್ರೇರ ಆವಡು ಪ್ರತಿಯೊರಿ ಆಗ್ಲ ಏನ ಫ್ಯಾಮಿಲಿ ತಗೊಳ ಆವಡು ಊರ್ದಗುಲ ಆವಡು ಫ್ರೆಂಡ್ಸ್ ಆವಡು ಪ್ರತಿ ಒಂಜಿ ವೆಲ್ ವಿಷಯರ್ಗ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಕಲ್ ಹಿಡಿದು ದಾದಂಡಲ ತಪ್ಪಿತ್ತಂಡ ಅವೇನು ಪನ್ಲೆ ದಾರ ಬೇಜಾರಿಚ್ಚಿ ಸಿನಿಮಾ ಬತ್ತ ಥಿಯೇಟರ್ಗೆ ತೂಲಿ ನಮ್ಮ ದಾಯಿನಾತಿ ಎಡ್ಡ ಬೇಲೆನ್ ಮಲ್ತುಂದುಲ್ಲ ಒಂಜಿ ಟ್ರಾನ್ಸ್ಫಾರ್ಮೇಶನ್ ಅಂದು ಪನೋಲಿ ನಿಗಲಿಗೆ ಇಡೀ ಜರ್ನಿ ಸಿನಿಮಾದ ಒಂಜಿ ಜರ್ನಿ ದಾದೊಂಡು ಐಟ್ ನಿಗುಲು ಬೇತೆ ಬೇತೆ ಟ್ರಾನ್ಸ್ಫಾರ್ಮೇಶನ್ಸ್ ತೂಪರ್ ಒಂಜೇ ಸ್ಟೋರಿ ಲೈನ್ ಪೋಪಿನತ್ತು ಒಂದೇಟು ಈಗ ಬ್ಯಾಕ್ ಸ್ಟೋರೀಸ್ ಮಸ್ತ್ ಉಂಡು ಪ್ರತಿ ಒರಿಲ ಬತ್ತದು ತೂಲೆ ನಿಗನ ಆಶೀರ್ವಾದ ಇಂಚೆನೇ ಬರೋಬ್ಬ ನಾಲಾಜಿ ಆ ಮೂವಿ ಮೂವಿದ ಪ್ರೊಡಕ್ಷನ್ ನಂಬರ್ 1 ಪಡೆದು ಇದು ಬುಧವಾರ ಟೈಟಲ್ ಲಾಂಚ್ ಬಂದಿದೆ ನನ್ನಕ್ಕೆ ಒಂಜಿ ಊದಿ ಕೊಂಡು ಜಾಸ್ತಿ ಸಬ್ಜೆಕ್ಟ್ ಬುಧವಾರ ನಾಡೋದು ಮಲ್ಲ ಟೀಮು ಮಸ್ತ್ ನಿರೀಕ್ಷೆಡ್ ಒಂಜಿ ಸಿನಿಮಾ ಅಂತಂದುಲ್ಲೇರು ತುಕ ಮಹಾ ಗಣಪತಿ ದೇವರ್ಲ ಮಾಲಿಂಗೇಶ್ವರ ದೇವರ್ಲ ಎಂಚ ಎಂಗ್ಲಿಗೆ ಶಕ್ತಿ ಬರ್ಪೇರು ಅಂಚೆ ಪ್ರೆಸೆಂಟೇಷನ್ ಮಾಡ್ಬೋದು ಬ್ಲೆಸ್ಸಿಂಗ್ ಎಂಗ್ಲ ಮಿತ್ತು ಪ್ರವರ ಮಸ್ತ್ ಟೈಮ್ ಇರ್ದಕ್ಕೆ ಇಂಗ್ಲಿಷ್ ಆರ್ಲ ಒಂದು ಮೈಕಲ್ ಮೈಕ್ ಬರದು ತಂದರ ಅಕ್ಕ ಓ ನಿಖಿಲ್ ನಿಖಿಲ್ ಆನಿಲ್ಲ ಮೈಕ್ ಇತ್ತನ ಮಸ್ತ್ ಟೈಮ್ ಪೂರ ಪವರ್ ಹೌಸ್ ಇರ್ದದ ನೆಟ್ ಆಕ್ಟ್ ಮಂತಂದಿಲ್ಲಾರ ಯಾನ್ ಆಕ್ಟ್ ಮಂತಂದಲ್ಲ ನನಗೆ ಗೊತ್ತಿಜ್ಜಿ ಎಂಕಲ ಗೊತ್ತಿಜ್ಜಿ ಪಂತಿಲ ಕೊಂಡು ನಾನು ತೂಡು ನನ್ನ ಇಂಚ ಆಕ್ಟ್ ಮಲ್ಪೊಲಿ ನಂಗೆ ಅತ್ತೆ ಯೂಟ್ಯೂಬ್ ಬೋಡಾವ
లేపండ ఈ యాక్ట్ మన్ప్లే ఇది మస్తు సపోర్ట్ మన్ప్లే అత్తు యాక్ట్ మన్పోలి అండ్ ఎన్న ఈఎంఐ కట్టువరా ಸುಮಾರು ಉಂಟತ್ತೆ ಕಡೆ ಟೈಲರ್ ಇದು ಇದು ದಾದಪುರ ಅಂತ ವ್ಲಾಗ್ ఉంటది నీ టైలర్ ఇది వ్లాగ్ ఉంటది యూట్యూబ్ మురుకుండా వాళ్ళ ఛానల్ తేలం పాడు ಅತ್ತಿ ಮುರುకుండా ತೂತರ ఛానల్ ಜೆಟ್ಟ ಕಮ್ಮಿ ಆನ್ ವಿಡಿಯೋಸ್ ಮನ್ಪಜಿ ಒಂಜಿ ವಾರ ರಡ್ಡೆ ವಾಡ್ನ ಅಂದ ಬೋರಾಂಡ ಯೂಟ್ಯೂಬ್ ಬೋರಾಂಡಿ ಜಿಂಡಲ್ ಐಕೆ ವ್ಲಾಗ್ ಒಂಚೂರು ಬುರ್ತು ಬೇತದಲ್ಲ ಮಲ್ಪ್ಲೆ ನಮ್ಮದಾಯಿ ಬಕ ಪಾಡ್ಕಾಸ್ಟ್ ಪುರ ಮನ್ಪನ ಇಂಗ್ಲಿಗ್ಲ ಬೋರಾಂಡು ವ್ಲಾಗ್ ಮನ್ಸ ಮಾಡ್ತದೆ ನಾನು ಅಪ್ಗ್ರೇಡ್ ಆವಡು ಆರೆ ಪಂಡೇರ್ ಅಪಗೆ ನನ್ನ ಪಾಡ್ಕಾಸ್ಟ್ ಮಾಡ್ತೀನಿ ಅಂದ್ ಮಲ್ಪ್ಲೆ ಈರ್ದಾನ ಬೇತೆ ಮನ್ಬೆ ಈ ರೀತಿ ಕನ್ನಡ ಎಲ್ಲ ಮಲ್ಪಂಗಲ್ಲ ಕ್ಯಾಮರಾಮನ್ ದಿಯೋಡು ಅಂದ್ ಈರ್ ಕನ್ನಡ ಅಂತ ಈರ್ನ ಕನ್ನಡ ವಿಡಿಯೋ ಅನ್ನ ಚಾನೆಲ್ ಬರ್ಕೊಂಡು ಹೋಮ್ ಪೇಜ್ ಕನ್ನಡ ಯೂಟ್ಯೂಬ್ ಹೀಗೆ ಸ್ಟಾರ್ಟ್ ಮಾಡಿ ನಿಮ್ಮ ಮನೆಯಲ್ಲಿ ಒಂದು ಮೊಬೈಲ್ ಇದ್ರೆ ಸಾಕು ನಿಮ್ಗೆ ಯೂಟ್ಯೂಬ್ ಮಾಡಬಹುದು ಹೌದು ಇಷ್ಟು ಬರ್ತದೆ ಹೀಗೆ ಮಾಡಬೇಕು ಎಂಕಲ್ ಫಸ್ಟ್ ಗಂಚೆನೆ ಸ್ಟಾರ್ಟ್ ಮಾಡ್ತೀನಿ ಒಂಜಿ ಮೊಬೈಲ್ ಇತ್ತು ಅಂದ್ ನಮ್ಮಲ್ಲ ಸೇಮ್ ಬಕ ಇತ್ತೆಂಚ ಉಂಡು ಪೂರ ಪಾಡ್ಕಾಸ್ಟ್ ಆಯ್ಬಕ ದಾದ ಮಾತಾಡಿ ಪಾಡ್ಕಾಸ್ಟ್ ಆಯ್ಕ ಒಂಜಿ ನರಮಡಿ ರಪ್ಪ ಈ ಬೋರ್ ಸೆಟ್ ಇತ್ತರದ ಅನ್ಬಂತ ಏತ್ ಜನ ಕಮೆಂಟ್ಸ್ ಇಟ್ಟು ಪಂಡೇರು ಮದ್ಮೇಲೆ ಪವರ್ ಹೌದು ನಾನು ಅಂದ ಎಂಕಲ ಕಾಮೆಂಟ್ಸ್ ಪೂರ ಬೈದಿನಿ ಡಾಲಿ ವ್ಲಾಗರ್ ಮದ್ಮೇಲೆ ಅಂದ ಅಂದಿ ಅಂಚ ಪೂರ ನಿಕ್ಲೆಗೆ ಅನ್ನೊಂದು ಕೊರ್ನಿ ತಮ್ನೇಲ್ ಪಾಡ್ರ ಅಂಜೆ ಟೈಟಲ್ ಅಂದ್ ಅಂಚ ಅವು ಪೂರ ಪಂಡೇರು ఒక మస్తు జన పండేరు డాలీ వ్లాగర్ ನ ಪಾಡ್ಕಾಸ್ಟ್ ಭಯಂಕರ ಬಲ್ತಂದು 2.5 ಲಕ್ಷ ಯಾ ಎನ್ನದಿ ಇಚ್ಚನ್ ಅಂದ್ ಯಾನೇಟ ಕಾಸ್ ಮಲ್ತೆ ಅವು ಕೊಡ್ಲಿ ಏತ್ ಕೊರ್ಪರ್ ಕೇಳಿ ಅವನು ಕಾರ್ತದ ತೊಂದಪಗನಮ ಇದಾದ ಬೋಡಿ ರೇ ಕೈಟ್ ಆತಲ ಬೈಜಿ ನಿಮಗೆ ಗೊತ್ತಂಡತೆ ಯೂಟ್ಯೂಬ್ ಜೆಪಿ ಆ ಡೈರೆಕ್ಟ್ ಹೆಂಗ್ ಗೊತ್ತಂಡಾರ್ನ ಡೈರೆಕ್ಟ್ ಜೈತ ಸೆಟ್ ಆನಿಗೆ ಇತ್ತೇರತ ತೇರು ಕೃಷ್ಣರಾಜನ್ ಬೇರನ್ನು ಐಡೆಂಟಿಫೈ ಮಾಡ್ತಿರಾ ಅಡೆ ಅನ್ನ ಪೊಳಲಿದ ದೇ ಅನ್ವಿತ ಕೊಲ್ಲೇರು ಆ ಜೈತ ಅಕ್ಕ ಅಡೆ ಚಿನಿ ಬಿಡುತ್ತೆ ಅಂದ మీరు పండేరు ఆరు బత్తేరు ಯಾ ಎನ್ನದಿ ಇತ್ತಂಚ ಎಸ್ ನಮ್ಮೈತೆ ತಿಂಡಿ ತಿನ್ನರೆ ಬೋಂದುಲ್ಲ ಅಂಡ ತುಕ ಮೂವಿ ಪುರ ಇಂಚ ಬರ್ಪುನಂತೂ ಓಡತಿ ಎಸ್ ನಮ್ಮ ತಿಂಡಿ ತಿನ್ನರೆ ಬರ್ತಾ ಬೇರೆ ವಿಡಿಯೋ ಮಂತೊಂದುಲ್ಲೇರು ಮಸ್ತ್ ಚೆನ್ನಾಗಿ ಬೇರ್ಲೊಲ್ಲೇರು ಮಸ್ತ್ ಅಂಡಿ ನಾನು ಸ್ವೀಟ್ ಕಮ್ಮಿ ತಿನ್ಕೊಂಡು ಇರ್ ಸ್ವೀಟ್ ಇಷ್ಟನಾ ಯಾನ್ ಶುಗರೇ ಬಿಡ್ತೇವೆ ಹೌದೈ ಇರಗೆ ಇಷ್ಟ ಅದ ಸ್ವೀಟ್ ಗೈಸ್ ನಮ್ಮ ತಿಂಡಿ ತಿಂದು ದಾಂಡು ನನ್ನ ಮುಲ್ಪ ತೂಕ ಏರ್ ತಿಕ್ಕು ಏರಂದು ಅಕಳ ಪಾತೇರ್ಗ మీరు ఫోటో తెస్తాను హాయ్ దాదా పల్ల హీరో ಅದು ಕ್ಯಾರೆಕ್ಟರ್ ఉండದೆ ಒನ್ ಆಫ್ ದ ಲೀಡಿಂಗ್ ಕ್ಯಾರೆಕ್ಟರ್ ಮಂತದಲ್ಲ ಅಂಡ್ ಸೂರಜ್ ಸನಿಲ್ ಅಂದ್ ಸೊ ನಮ್ಮ ಹೊಸ ಮೂವಿ ದೇನಿಪ್ಪ ಮುಹೂರ್ತ ಆಂಡತ್ತೆ ಪ್ರೊಡಕ್ಷನ್ ನಂಬರ್ 1 ಸೊ ಪುದರ್ ನಲ್ಲ ದೀತಿಜಿ ಸೊ ಈ ತಂಡ ನಿಕಲ್ನ ಆಶೀರ್ವಾದ ಸಪೋರ್ಟ್ ಬೋರ್ಡು ಅಂಡ್ ಹೊಸ ಕಲಾವಿದರಿಗೆಲ್ಲ ಸಪೋರ್ಟ್ ಮಾಡ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಈ ರೋಲ್ ಮಂತಂದಿಲ್ಲ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ರೋಲು ಒಂಜಿ ಎಲ್ಲಿಯ ರೋಲ್ ಆತಿ ನಾಯಕ ನಟ ಎಂದಾಲೆಜ್ಜಿ ಒಂಜಿ ಎಲ್ಲಿಯ ಮಾತೇರ್ನ ಹಿರಿಯರ್ನ ಎದುರುಡು ಒಂಜಿ ಎಲ್ಲಿಯ ಪಾರ್ಟ್ ಒಂಜಿ ಕಥೆಯನ್ನು ಜನಕ್ಲಿಗೆ ತುಜಿ ಪೋಡೋದಿಲ್ಲ ಹೊಸ ರೀತಿಯ ಪಂಪಿನ ಒಂಜಿ ಎಲ್ಲಿಯ ಊರು ನಡಪನ ಘಟನೆ ಗುರುತಿಸ್ಕೊಂಡಿಲ್ಲ ಆ ಘಟನೆ ಏತು ಇಂಪ್ಯಾಕ್ಟ್ಫುಲ್ ಪಂಡ ಇಲ್ಲಿಗೆ ಒಂಜಿ ಸಿನಿಮಾ ತೋಜಲು ಸಾಧ್ಯ ಇತ್ತು ಐ ಥಿಂಕ್ ಪಾರ್ಟ್ 1 ಬೊಕ್ಕ ಪಾರ್ಟ್ 2 ಮಂತಂದಿಲ್ಲ ಸೊ ಇರಗೊಂದು ಎಲ್ಲಿ ವಿಲೇಜ್ ಸ್ಟೋರಿ ಪ್ರತಿವರೆಗೂ ಕನೆಕ್ಟ್ ಆಗಿ ಅನೇ ಸ್ಟೋರಿ ಇದೆಲ್ಲ ಹೊಸ ಔಟ್ ಆಫ್ ದ ಬಾಕ್ಸ್ ಎಲ್ಲ 15 ಜನ ಇತ್ತಿನ ಒಂದು ಎಲ್ಲಿ ಘಟನೆ ದಾದಾಪು ಇಲ್ಲಾಡಿ ನಮ್ಮ ಊರು ದಾದಾಪು ಅವೇ ಒಂದು ಎಲ್ಲಿ ಸಿಂಪಲ್ ಸ್ಟೋರಿ ಆಲ್ ದ ಬೆಸ್ಟ್ ತುಳುನಾಡದ ಮಾತಾ ಜನಗಳಿಗೆ ಸಪೋರ್ಟ್ ಮಾಡ್ನಿಕ್ಲ ಮೂವಿಗೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊ ಮಚ್ ಬತ್ತಿರಕ್ಕೆ ಮಸ್ತ್ ಥ್ಯಾಂಕ್ ಯು ಇರ್ದಾರ ಯಾಮಣ್ಣ ನಮ್ಮ ತುಳು ಭಾಷೆ ನನಾತು ಮಿತ್ತು ಪೋಡಾಂಡ ಅವಾಗ ಈ ಭಾಷೆ ನಮ್ಮ ತುಳು ಭಾಷೆ ನನಾತು ಮಿತ್ತು ಪೋಡಾಂಡ ಮೂವಿಲೆ ಮಾತ್ರ ಸಪೋರ್ಟ್ ಮಾಡ್ಕೊಡು ಆಯ್ತಾ ಖುಷಿ ಅಂಡ್ ಲೈಫ್ ಪುರ ಇಂಚಿನ ಪುರ ಫಸ್ಟ್ ಟೈಮ್ ತೂಪನಿ ಅಂತ ಇಂಚ ಮುಹೂರ್ತ ಪುರ ಬೊಕ್ಕ ಪ್ರಮೋಷನ್ ಪುರ ಪೋತ ತೂದುಪ್ಪಾರು ಮೂವಿ ರಿಲೀಸ್ ಪುರ ನೆಕ್ ಪುರ ಫಸ್ಟ್ ಬರ್ತೀನಿ ಖುಷಿ ಅನಿಂಕ್ ಬೊಕ್ಕ ಹೀರೋ ತುಲಿಯ ಸೇಮ್ ದೇವದಾಸ್ ಕಾಪಿ ಕಾರ್ಡ್ನ ಮಗ್ಗಲೆ ಕೋನೆ ಉಳ್ಳಿರ್ತು ನಮ್ಮ ನನ್ನ ಪಿದಾಡ್ನಿ ನಮ್ಮ ಪವರ್ ಹೌಸ್ ನೋಡಿ ಪೋಪ ಚಿಲಿಮೆ ಮಠ ತೂಕ ನನ್ನ ದಾದ ಒಲ್ಲ ತಿರ್ಗೆರ ಯಾರಂಡ ಕೊಡ್ಲಾಡು ಯಾನ ಬರ್ಪೆ ಇರ್ನೊಟ್ಟಿಗೆ ತಿರ್ಗೆರೆ ಇಚ್ಚಿ ಈ ದಾದ ಪರ್ಚೇಸ್ ಇತ್ತನೆ ಬರ್ಪೆ ಬನ್ನಿ ಆರ್ನ ಇಡೇ ವ್ಲಾಗ್ ಎಂಡ್